ಹಾಯ್ ಯಾನ್ ಮಲ್ಲಿಕ ಯಾನಿನಿಗಳಿಗೆ ಒಂಜಿ ಮರ್ವಾಯಿ ಸುಕ್ಕ ಪಂಡ ಚಿಕನ್ ಸುಕ್ಕ ಮಲ್ಪುನಂಚನೆ ಮರ್ವಾಯಿ ಸುಕ್ಕ ಮಲ್ತು ತೋಜೊಂದುಲ್ಲೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದಿನ ಎಂಚ ಮಲ್ಪುನ್ ಬಂದು ತೋಜಾವೆ ನೆಕ್ ಏತ್ ಮರ್ವಾಯಿಗೆ ತೊಂದಂದ ತೋಜಾವೆ ಒಂದಿನಿತ್ತೆ ಕ್ಲೀನ್ ಮಲ್ಪೋಡು ಫಸ್ಟ್ ಇದನ್ನು ಕ್ಲೀನ್ ಮಲ್ಪರೆ ರೆಡಿ ಮಾಡ್ತಂದಿರಲೆ ಇಂಚ ಕಟ್ ಮಲ್ಪೊಡು ನೀನು ಒಂದು ಸೈಡ್ಗೆ ಇಂಚ ಕತ್ತಿಡು ಮಲ್ತಂಡು ಪಕ್ಕ ಬರ್ಪುಡು ಮಕ್ಕ ಒಂಜಿ ಓಡುಡ್ದು ಇಂಚ ಕುಡೊಂಜಿ ಓಡುದು ಇಂಚ ಮದ್ದಿಗೆ ಇಟ್ಕೊಡು ನೆಟ್ಟು ಜಾಸ್ತಿ ತಿನ್ರತಿಕ್ಕೆ ಜಡಲ್ಲ ಟೇಸ್ಟ್ ಮಸ್ತ್ ಎಡ್ಡೆ ಇಟ್ಕೊಂಡು ದೀತ್ ಮಲ್ತಾನ ಸುಮಾರು ಪೊರ್ತುಲು ಹಾಕೊಂಡು ಮತ್ತೆ ಪೂರ ಮಲ್ತೊನ್ನೆ ಮತ್ತೆ ಕಮ್ಮೆನೆಲ್ಲ ಮಸ್ತ್ ಎಡ್ಡೆ ಹಾಕೊಂಡು ಚಿಕನ್ ಸುಕ್ಕದ ಲೆಕ್ಕ ಮಲ್ತುಂಡ ಮಸ್ತ್ ಶೋಕ್ ಹಾಕೊಂಡು ನೀರು ದೋಸೆ ದುಡ್ಡು ತಿನ್ನೋಡು ಭಾರಿ ಒಂಜಿ ರುಚಿ ಹಾಕೊಂಡು ನಿಗುಲು ಟ್ರೈ ಮಲ್ತಿತ್ತೂಲೆ ಬರ ಇತ್ತೆ ಮಲ್ತದ ಪೂರ ರೆಡಿ ಮಲ್ತುಂಡೆ ತೆನಿಕ್ ಮಸಾಲ ರೆಡಿ ಮಲ್ಪುಗ ಮಸಾಲೆಗೆ ಕೊತ್ತಂಬರಿ ಒಂಜಿ ಚಮಚದಾತ್ ಗರಂ ಮಸಾಲ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಎಡ್ಡೆ ಮುಂಚಿ ಜೀರಿಗೆ ಒಂಜಿ ಅರ್ಧ ಚಮಚ ಮಂಜಲ್ ಅಂದತ್ತ ಓಮ ಬೊಕ್ಕ ಮುಂಚಿ ಖಾರದ ಬುಡಿ ತಿನ್ನತ್ತು ಓಮ ದಾಯಕ್ ಪಾಡ್ನ ಪಂಡ ಒಂಚೂರು ಒಂದು ಉಷ್ಣ ಕೆಲವರ ಅಸಿಡಿಟಿ ಲೆಕ್ಕ ಹಾಪುನಾಯ್ಕತ್ತು ಓಮಲ್ಲ ಚೂರು ಪಾಡು ನೋಡು నేను పూరని నేను మిక్సీ జార్ పాడుతూ పొడి మತ್ತಿಗೆ ತುನ್ವೆ ಅಂಚನೆ ತೆನ್ ತಾರೈನ್ ಪೊತ್ಪರೆ ಕಡಾಯಿ ದಿತ್ತೆ ನೆಕ್ ಒಂಜಿ ತಾರಾಯಿ ಪಾಡೊಂದುಲ್ಲೆ ದಾಯ ಪಂಡ ಕೊಯ್ಯಲುಡುದಲ್ಲ ಮಾಸೆಪ್ಪುಜಿ ಜಾಸ್ತಿ ತಾರಾಯಿ ದಪ್ಪು ಬೋಡಾಪುಂಡು ನೆಕ್ ತಾರಾಯಿನ ಒಂತೆ ಪೊತ್ತೊನ್ವೆನು ಪೊತ್ತುದ್ ಪಾಡ್ನೆ ತಾರಾಯಿ ಬಾರಿ ರುಚಿ ಆಪುಂಡು ಕೋರಿ ಸುಕ್ಕದ ಲೆಕ್ಕನ ಮಲ್ಪುನ್ ಬಂದೆನ್ನಿಗೆಲ್ಲ ಸುರುಟೆ ಪಂತೆ ಆ ಟೈಪ್ ಮಲ್ಪೊಡಾನ ಇಂಚನ್ ಚೂರು ಪುತ್ಪೊಡು ಜಾಸ್ತಿ ಪೊತ್ಪೊಡ್ಚಿ ಒಂತೆ ಪಸೆ ಪೋಪಿನಾತ್ ಪುತ್ತದ್ಗೆ ತೊನ್ನೆ ಇಂಚವರ ನಿಗುಲ್ ಖಂಡಿತ ಟ್ರೈ ಮಲ್ತುಲ್ಲಿ ಮಸ್ತ್ ಟೇಸ್ಟ್ ಹಾಪುಂಡು ಇತ್ತೆ ತಾರಾಯಿ ಪೊತ್ತು ದಾಂಡು ಒಂಜಿ ಬೇತೆ ಪ್ಲೇಟಿಗೆ ಗಿಪ್ಪುವೆನು ಇತ್ತೇನು ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಬೊಕ್ಕ ಶುಂಠಿ ಒಂಜಿ ತುಂಡು ಐನಾಜಿ ಸಳ ಬೆಳ್ಳುಳ್ಳಿ ಕಟ್ ಮಲ್ತಿಗೆ ತಂದೆ ಒಂಜಿ ಕಡಾಯಿಗೆ ಎಣ್ಣೆಲ ಒಂತೆ ಪಾಡ್ದಿಗೆ ತಂದೆ ತಾರಾಯಿ ಪೊದ್ದಿನೇ ಕಡಾಯಿ ಇತ್ತು ಮಂಚ ಅನಿಸ್ತೋಜನು ಅದಕ್ಕೆ ಸಾಸಿಮಿಲ್ಲ ಪಾಡ್ದಿಗೆ ತುಂಡೆ ಸಾಸಿಮಿ ಪುಡೈ ನೆಡ್ಬೊಕ್ಕ ನೆಕ್ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿನ ಪಾಡೋಡು ಸುರುಟು ಶುಂಠಿ ಪಾಡುಂಡೆ ಇತ್ತು ಬೆಳ್ಳುಳ್ಳಿ ಪಾಡುವೆ ಕಟ್ ಮಲ್ತಿದ್ನ ಒಂದು ಎಣ್ಣೆಡು ಫ್ರೈ ಆವಡು ಒಂದು ರೆಡ್ಡಲ್ಲಿ ಒಂಚೂರು ಪೊರ್ತು ಎಣ್ಣೆಡು ಫ್ರೈ ಆವಡು ಐಡು ಬೊಕ್ಕ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುಡು ನೀರುಳ್ಳಿಲಾತೆ ನಾನು ಮಲ್ಲ ಸೈಜ್ದ ಒಂಜಿ ನೀರುಳ್ಳಿಗೆ ತೊಂದೆ ಒಂತೆ ಪೊರ್ತೇನೆ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿನ ಫ್ರೈ ಮಲ್ತೊನ್ನೆ ತೆನಕ್ಕೆ ನೀರುಳ್ಳಿ ಪಾಡುವೆ ಬೆಳ್ಳುಳ್ಳಿ ಶುಂಠಿ ಫ್ರೈ ಆತಂಡು ನೀರುಳ್ಳಿಲ ಸಣ್ಣ ಕಟ್ ಮಲ್ತದ್ಗೆ ತೊನ್ನೆ ನೀರುಳ್ಳಿಲ ಫ್ರೈ ಒಂದು ಬೈದು ನಿತ್ತೆ ಕಲರ್ ಚೂರು ಚೇಂಜ್ ಆತನಿಗೆ ತೋಜೊಂದು ಕಲರ್ ಚೇಂಜ್ ಆತಿನ ಇತ್ತೆ ಟೊಮೆಟೊ ಪಾಡುವೆ ಅನ್ನಿಕ್ ಪುಳಿದಳ ಪಾಡೊಂದುಜಿ ಪುಳಿತ ಬದಲಿಗೆ ಟೊಮೆಟೊ ಪಾಡೊಂದುಲ್ಲೆ ಟೊಮೆಟೊನ ಒಂಚೂರು ಬೇಯ್ಯೊಡೊಂದು
ಕೆಲವರ್ನೆಕ್ ಮರುವಾಯಿ ಪನ್ಪೆರ್ ಕೆಲವೆರ್ ಕೊಯ್ಯೊಲ್ ಪನ್ಪೆನಿ ಎಂಕುಲ್ ಪನ್ಪಿನ ಕೊಯ್ಯೊಲ್ನೆಕ್ ಅಂಚದ ಎನ್ನ ಬ್ಯಾಡ್ ಜಾಸ್ತಿ ಕೊಯ್ಯೊಲ್ ಬರು ಕೆಲವೆರ್ ಮರುವಾಯಿ ಪನ್ಪೆರ್ ಇತ್ತೆನ್ನೆಕ್ ಕೊಯ್ಯೊಲ್ ಪಾಡೊಂದುಲ್ಲ ಮತ್ತೊಂಜಿ ಕಮ್ಮೆನೆ ಐತ ಜಾಸ್ತಿ ಉಂದಾಪಿನ್ ದೈಪಂಡ ಮಾಸ ಜಲ್ಲ ಜಾಸ್ತಿ ಇಪ್ಪುಜಿ ಅಂಡಲ್ಲ ಐತೊಂಜಿ ಕಮ್ಮೆನೆಡ್ ಆತೆ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಇತ್ತೆನೆಕ್ ಬೇರ್ ಸೋಕ್ಲ ಪಾಡುಂಡೆನ್ ಬೊಕ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಒಂಜಿ 4 ಕಾಯಿ ಮುಂಚಿ ಪಾಡುವೆ ಒಂದು ಖಾರ ಆವಡು ಖಾರ ಚಪ್ಪೆ ಪೆಪ್ಪರೆಲ್ಲ ಅದ ಟೇಸ್ಟ್ ಆತ ಎಡ್ಡೆ ಆಪುಜಿನೆತ್ತ ಸರಿ ಮಿಕ್ಸ್ ಮಲ್ತೇನೆ ತೆನೆಕ್ ಉಪ್ಪು ಪಾಡೊಂದುಲ್ಲೆನ್ ಉಪ್ಪುಲ ಹದೋಟ್ ಪಾಡ್ಲೆ ಮಸ್ತ್ ಪಾಡೊಡ್ಚಿ ಉಪ್ಪು ಒಂದು ಪೂರ ಪಾಡ್ದೈ ಬೊಕ್ಕ ನೆಕ್ ಬಾಯಿ ಮುಚ್ಚಿದ್ ನೆನ್ ಬೇಯರೆಗ್ ಬಿಡ್ಪೇನೆ ಇದೊಂದು ಎಂಚ ಬೇಯ್ದನ್ ತೂಕನುಮ ಸರಿ ಕೊದ್ಯೊಂದುಂಡು ಸರಿ ಅದು ಹೊರ ಕೊದಿ ಬರೋಡುಂದು ಹೊರ ಮೂತನ ಮೇಲೆ ಮಿತ್ ದಮರ್ ಬಿಲ್ದೆಲ್ಲ ಸರಿ ಬೇಯೋಡು ಇದೊಂದು ಪೂರ ಮಿಕ್ಸ್ ಮಲ್ತಾಯಿ ಬೊಕ್ಕಲ ಒಂದು ತೆಸ್ಸಿಗೆ ಬರ್ರೆ ಬಿಡ್ಪೇನೆ ಸರಿ ಬೇಯ್ದು ಜುಂದು ಬೇಯ್ಯಾಡು ಇತ್ತೆ ಒಂದು ಮರುವಾಯಿ ಸರಿ ಅದು ಬೇಯ್ದುಂಡು ಇತ್ತೆ ಅನ್ನಕ್ಕೆ ಮಸಾಲ ಪಾಡುವೆ ಪುಡಿ ಮಲ್ತಿತ್ತಿನ ಚಿಕನ್ ಮಸಾಲದ ಲೆಕ್ಕ ಪುಡಿ ಮಲ್ತುದಿತ್ತೆ ಅವೇನೆ ಪಾಡೊಂದುಲ್ಲೆನು ಮಸಾಲೆ ಪಾಡ್ದೆ ಇವು ಕಲರ್ ಮಿಕ್ಸ್ ಮಾಡ್ತೇನೆ ಮಾತ್ರ ನನ್ನ ಗ್ಯಾಸ್ ಅಂತ ಮೀಡಿಯಂ ಇದಿಲ್ಲ ಇಂಚ ಮಲ್ತರಡನಿಗಳು ಮರುವಾಯಿ ಸುಕ್ಕ ಏರ್ತಿ ನಂದಿನ ಗುಲ್ಲ ತಿನ್ವರು ಆತ ಟೇಸ್ಟ್ ಆಪುಣಂದು ಅಂಚದ ಇಂಚ ಅವರ ಟ್ರೈ ಮಾಡ್ತುಲಿ ಮಸ್ತ್ ಕಮ್ಮೆನೆಲ್ಲ ಲಾಯ್ಕ್ ಬರ್ಪುಂಡು ಟೇಸ್ಟ್ಲ ಎಡ್ಡೆ ಆಪುಂಡು ಅದು ಎರೆಗ್ ಬೊಡ್ಚ ಆಪುಜಿ ಮಾತೆರ್ಲ ತಿನ್ಪೇರು ಮಸಾಲ ಪೂರ ಪಾಡ್ದೆ ಸರಿ ಕುದಿ ಬರೊಂದುಂಡು ಇದು ತೂವನಗನ ಮಸ್ತ್ ಶೋಕ್ ತೋಜೊಂದುಂಡು ತಿನ್ನಗ ಎಡ್ಲ ಲಾಯ್ಕ್ ಇಪ್ಪುಂಡು ಇತ್ತೆ ಅನ್ನಕ್ಕೆ ಪೊತ್ತು ದೀತಿನ ತಾರೈನ್ ಪಾಡುವೆ ನೆಕ್ಕದಲ್ಲ ನೀರು ಪಾಡ್ದಿಚ್ಚಿ ನೀರು ಬೇಯರೆಗ್ದಲ್ಲ ನೀರ್ದೆಲ್ಲ ಪಾಡ್ದಿಚ್ಚಿ ವೈಟ್ ನೀರು ಪಸೆ ಬರ್ಪುಂಡು ಚೆನ್ನಗೆಲ್ಲ ಒಂಚೂರು ನೀರ್ದು ಅಗತ್ತಿತ್ತು నుంచి 1/4 ಗ್ಲಾಸ್ ದದ್ ಪಾಡ್ಲೆ ಚೆನ್ನ ಪಾಡೋಡು ಬಂದಿಚ್ಚಿ ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ದಿಪ್ಪು ಸದ ವಡೆಗೆ ಬೇಯ್ಪುಂಡು ನೀರ್ದು ಅಗತ್ತಿತ್ತನ ಮಾತ್ರ ಪಾಡೊನ್ನೆ ಸರಿ ಮಿಕ್ಸ್ ಮಲ್ಪೆ ಇದು ಡ್ರೈ ಆವಡು ಅಂಚಾದ ಸರಿ ಮಿಕ್ಸ್ ಆವಡು ಪೂರ ಸರಿ ಮಿಕ್ಸ್ ಮಲ್ತುಂಡೇನು ನಾನು ಇದು ಕುದ್ಯೊಂದ್ಲ ಬೈತುಂಡು ಇತ್ತೆ ಕಟ್ ಮಲ್ತಿದ್ದಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆನಕ್ಕೆ ಮಸ್ತ್ ರುಚಿ ಆತಿನ ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರ್ಪಿನ ಕೊಯ್ಯಲ್ ಸುಕ್ಕ ಮರುವಾಯಿ ಸುಕ್ಕ ಎನ್ನ ರೆಡಿ ಉಂಟು
ಇತ್ತೆನ್ನಕ್ಕೆ ಬಾಯಿ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ಪೆ. ಇನ್ನು ರೆಡಿ ಆತಿನ ಮರವಯಸ್ಸಕ್ಕ ತುಲೆ ನಿಕು ಲೆಂಚ ಟ್ರೈ ಮಲ್ಪಲೆ ನಿಕ ಲೆಂಚ ಅನ್ಪಂದು ಕಮೆಂಟ್ ಮಲ್ಪಲೆ. ಒಂದು ವಿಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಏರ್ ಸಬ್ಸ್ಕ್ರೈಬ್ ಮಾಡ್ಸಿರಬಿಟ್ಟು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.